ಪಪ್ಪನ ಬಗ್ಗೆ ಪಪ್ಪ ಬಾರಿ ಪಪ್ಪ ಎಂಗ್ಲ ತಿಗ್ದಿನೇ ಬಾರಿ ಕಮ್ಮಿ ಪಂಡಾರು ಪಿದ್ದೇರುಡು ಎತ್ತೀನಿ ಎಂಗ್ಲು ಎನ್ನ 9th ಮುಟಾರು ಪಿದ್ದೇರುಡು ಎತ್ತೀರಿ ಬರ್ಪೇರು 2 ವರ್ಷ ಪಂಡ ಅಮ್ಮ ಕ್ಲೋಸ್ ಅಪ್ಪಗೆ ಗೊತ್ತಿತ್ತು ಇತ್ತೆ ಪುರ ಏನು ಪಂಡ ಏತು ಬಂಗವರ ಅಂತೀರಿ ಬೇಲೆ ಬೋಡದು ಬಂದು ಅಪ್ಪ ಪುರ ಏರು ಕ್ಲೋಸ್ ಕಾಯ್ತಲ್ಲ ನಮಕ್ ಆತು ಅಂಚ ಅರೆಗು ಬಲೆತೆಲಿಪಲೆ ನಾಟಕ ಪುರ ಮಣ್ಣ ಬಾರಿ ಬಲೆತೆಲಿಪಲೆ ಯಪ್ಪೋ ಅಂತ ನೊಲ ಕಾಮಿಡಿ ತೂಪಿ ಅಂಚ ಒಂಜಿ ದಿನ ಅರೆ ಹುಷಾರಿಜ್ಜಂದೆ ಪುರ ಇಂಚ ಎಂಕ್ಲು ಎನ್ನೊಟ್ಟಿಗೆ ಬರೋಂತಾರ ಲೈನ್ ಸೀಲಿಗೆ ಅಪ್ಪಾಗ ಹುಷಾರಿಜ್ಜಂದೆ ಪುರ ಎಂಕ್ಲ ಗೊತ್ತಿದ್ದೆ ದಾದ ವಿಷಯ ಏರೆಗ್ಲ ಗೊತ್ತಿತ್ತು ಅರೆಗೆ ತೆಮ್ಮದಲೆಗ ಪುರ ಬತ್ತದ ಅರೆಗೆ ಬಚ್ಚುನು ಕೈಕಾಲು ಬಚ್ಚುನು ಪುರ ಇತ್ತು ಅಂಚ ಅಂಚ ಅದು ಹಾಸ್ಪಿಟಲ್ ಅಡ್ಮಿಟ್ ಮಂತದ್ದು ಆಯ್ತ ನಾಡುಟು ಬೊಕ್ಕ ಲಾಸ್ಟ್ ಮೆಡಿಸಿನ್ ಒಂದು 23 ದಿನ ಇತ್ತೇರು ಹಾಸ್ಪಿಟಲ್ ಆತ ನೇಟ ಆ್ಯಕ್ಟಿವ್ ಇತ್ತು ನಾವು ದಾದ ಕಂಪ್ಲೇಂಟ್ ಇದ್ದ 23 ದಿನ ಹಾಸ್ಪಿಟಲ್ ಹೋಗಿ ನಾವು ಆಯ್ತ ನಾಡುಟು ಪಾತೇರ್ನೇಜಿ 4 ದಿನ ಪಾತೇರ್ನೇಜಿ ಅರೆ ಪಾತೇರ್ನ ಮನಸ್ಸಿಜ್ಜಿಂದ ಅದನ್ನು ಬಾರಿ ದುಃಖ ಅಡಿತೇರು ಎಂಗ್ಲೆಲ್ಲ ಬೇಜಾರಂದು ಯಾನೇ ಹಾಸ್ಪಿಟಲ್ ಹೆಚ್ಚು ಉಂಟು ಮೆಗ್ಗೆಲ್ ಉಂಟಂತೆ ಆಗ ಜಾಬ್ದ ಪುರ ಬಂಗ ರಜೆ ಪುರ ಕಮ್ಮಿ ಎನ್ನ ಲೈನ್ಸಲ್ಲಿ ಎನ್ನ ಸ್ವಂತ ಬೇಲ್ದ ಕ್ಲೀನ್ ಪುರ ಸೊನ್ನ ಆಂಡೆಲ್ಲ ರಾತ್ರಿ ಪುರ ನಿದ್ರೆ ರಜ್ಜರು ಮನದನಿ ಬೇಲೆ ಪುರ ಬಂಗ ಅಂಚ ಬಾರಿ ಒಂದು ಅರಿಗೆ ಅಂಚ ಮೌನ ಅದಿತ್ತಿರ್ತ ಆತ ಮೌನ ಉಂಟು ಬೇಜಾರ ಒಂದು ಇಂಕ ಒರಿಯ ಫ್ರೆಂಡ್ ಎಂಡ ಬತ್ತು ಬಂದೆ ಡೌಟಿಯಾ ಪಪ್ಪ ರಿಕವರ್ ಆಪಿನ ಬಾರಿ ಡೌಟ್ ಬಂದೆ ಬದುಕುನ ಡೌಟ್ ನಿನ್ನ ಪಪ್ಪ ಅಂತ ಅಂದ ಮಾರ ಹಂಚ ಆತನ ಹೆಂಗೆ ಗೊತ್ತಿದ್ದು ಎನ್ನೊಟ್ಟಿಗೆ ನೀ ಬೇಲೆ ಪುರ ಬರಂತಿನ ಆದ್ನೇಟ ಯಾರಲ್ಲ ಗುಣವೇರು ಒಂಜಿ ದಿನ ಎಂಗ್ಲೆ ಬಲೆತೆಲಿಪಲೆ ಫೈನಲ್ 2-3 ದಿನ ಬೊಕ್ಕ ಅಂಚೆ ಪ್ರಾಕ್ಟೀಸ್ಗೆ ದಿನೋಲ ಮುಕ್ಕಲ್ಲೆಪ್ಪು ಬಲ ನಾನು ಹಾಸ್ಪಿಟಲ್ ಗೆಂಚಿ ಆದ ಮಾರ ನೆಗ್ಗೆನು ತಯಾರಬ್ಜ ಅಂಚ ಅಂಚ ಒಂಜಿ ದಿನ మీరు ಮನಿ ಪುಜೀರು ಅವೇ ಟೆನ್ಷನ್ ದಾದ ಇಲ್ಲಲ್ಲಪ್ಪ ಅಮ್ಮಡ ಪಂಡ್ರ ಪುರ ಬೇಜಾರು ಬಲೆತೆಲಿಪಲೆ ಮುಕ್ಕಲು ಕಾತದು ಒಂಜಿ ದಿನ ಮೂಲೆ ಮಲ್ಪುಗ ನಮ್ಮ ಪ್ರಾಕ್ಟೀಸ್ ಹಾಸ್ಪಿಟಲ್ ಡೇ ಮಲ್ಪುಗ ಬಲ ಪಾತೆರ ಅಂಚೆ ಬನ್ನಾಗ ಮುಕ್ಕುಲು ಬತ್ತಿರದ ಇನ್ನು ಹರೀಶ್ ಆಲದ ಪದವು ಬೊಕ್ಕ ಅರುಣ್ ಪೂರ ಬನ್ನಾಗ ಅಗ್ಲಗೇನು ಬಲೆತೆಲಿಪಲೆಯಪ್ಪ ಅಲ್ಲ ಕಾಲಿ ಅವೇ ಒಂದು ವಿಷಯ ಅರ್ಡ ಅವಳ ಕರೆಕ್ಟ್ ಇಜ್ಜಿ ಆಮೇಲೆ ಬಲೆತೆಲಿಪಲೆಯಪ್ಪ ನಾಲ್ಕು ಬಂದೆ ಇರಬೇಕು ಎಲ್ಲ ಇತ್ತು ಪ್ರಾಕ್ಟೀಸ್ ಆಯ್ತಾ ಪ್ರಾಕ್ಟೀಸ್ 2 ದಿನ ಬಲೆತೆಲಿಪಲೆ ಫೈನಲ್ ಅವು ಆದ 2 ದಿನ 2014 ಅವನಿಗೆ ಭಾರಿ ಅವನಿಗೆ ಬೇಜಾರು ಪಲೇನು ಆತನೇಟ ಗೊತ್ತಿದ್ದ ನಂಗೆ ತೀರ್ಲೇರು ಅಪ್ಪಾಗ ಅವೇ ದುಂಬು 2 ತೂತಲಿತ್ತು ತೂತಲು ದಾದ ಒಂದು 20 ದಿನ ಟಂಚ ಬರಾಬನು ಭಾರಿ ಬೇಜಾರು ಅವ್ನಿಗೆ ದುಃಖದ ವಿಷಯ ಎಲ್ಲ ಬೇಜಾರು ಬೋಡಿತ್ತು ಬಂಗ ಬತ್ತಿನಾರು ಇತ್ತೆ ಎಂಕುಲು ಅರೆನ ಸಾಂಕೊನ ಸ್ಥಿತಿ ಪುನಃ ಇಜ್ಜಿರ ಅಪ್ಪ ಕಲಾವಿದರು ನಮ್ಮ ಪಾಪ ಕೆಲವು ದಕ್ಕಲು ಬಂಗೊಂಡು ಎನ್ನ ನಂಜಿ ಬೇಜಾರದ ವಿಷಯ ಖಂಡಿತ ಬೋಡಿತ್ತು ಇತ್ತಲಾಪನು ಇನಿಕ್ಕಲಾಪನು ಇತ್ತೆ ಕುಲೊಂದು ಲಾಪನು ಬೋಡಿತ್ತು ಅರಗೆ ಎದುರು ಪೂರ ಅರಗ ಬಾರಿ ಬಲೆತೆಲಿಪಲೆ ಪುರ ಅಪಘಾತ ನಮ್ಮ ಟಿವಿ ಪುರ ಬರ್ಪುಂಡು ಇತ್ತೆ ಓಲೋಳು ಶೋ ಪುರ ಮಲ್ತೊಂದುಲ್ಲ ಇತ್ತಿನ ಕಂಟೆಂಟ್ ಪುರ ಮಲ್ಪುಂಡು ಆರೆಗ್ಲ ಖುಷಿ ಆಯ್ತು ಅದೇ ಒಂದು ರಂಗಭೂಮಿ ಚಿತ್ರರಂಗ ಬರ್ತಾರೆ ರಂಗಭೂಮಿ ಆ ಟೈಮ್ ನೋಡಿತ್ತಾರ ಪಾಪ ಇಜ್ಜ ಅವೇ ಬಂಡೆದಿ ಅಪ್ಪ ಬಲೆತೆಲಿಪಲೆ ಮಲ್ಲ ಇತ್ತ ಪುರ ಫಿಲ್ಮುಡು ಪುರ ಏತು 13 ಪಿಕ್ಚರ್ ಪುರ ಪುರ ಅನಗ ಅವೇನು ಕುಲೊಂದು ತೂತು Masthi with Manju Rai.